Hello friends, Annapurni ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಮಕರ ಸಂಕ್ರಾಂತಿ ಸ್ಪೆಷಲ್ ಎನ್ಮೆದ ಲಾಡು ಮಲ್ಪುಗ. ಐಕ್ ಯಾನ್ ಮೂಲು ದಾದಗೆ ತಂದೆ ಅವು ಎಂಚ ಮಲ್ಪುನೊಂದು ತೂಕ. ಎಳ್ಳು ಬೆಲ್ಲ ತಿಂದು ಒಳ್ಳೆ ಒಳ್ಳೆ ಮಾತಾಡಿ ಪಂದು ಕನ್ನಡೋಡು ಪನ್ಪೆರು. ಅಂಚ ನಮ್ಮ ಇನಿ ಮುಲ್ಪ ಎನ್ಮೆ ಲಾಡು ಮಲ್ಪುನ ಎಂಚ ಐಕ್ ದಾದ ಮಾತದೆ ತೊಂದೆ ಅಂದು ತೂಕ ಬಲೆ. ಮುಲ್ಪ ಯಾನ್ ಬೊಲ್ದು ಎನ್ಮೆ ದೆತೊಂದೆ ತುಲೆ ಬೊಲ್ದು ಎನ್ಮೆ 1/4 ಕೆಜಿ ಬೊಲ್ದು ಎನ್ಮೆ ಅವೆಡ್ ಬೊಕ್ಕ ನೆಲಕಡಲೆ ಒಂಜಿ 100 ಗ್ರಾಮ್ ಯಾವು ಅವೆಡ್ ಬೊಕ್ಕ ಬೆಲ್ಲ ಬೊಕ್ಕ ಏಲಕ್ಕಿ ಈತ್ ಬಗೆ ಇತ್ತನ ನಮ್ಮ ಲಾಡು ರೆಡಿ ಆಪುಂಡು. ಇತ್ತೆ ಒಂಜಿ ಪ್ಯಾನ್ ಗ್ಯಾನ್ ಒಂತೆ ಎನ್ಮೆ ಪಾಡ್ದು ಪೊತ್ಪೆ ಒರನೆ ಪಾಂಡ ನೀಟಾದ ಫ್ರೈ ಆಪುಜಿ. ಐಕ್ಯಾನ್ 1/4 ಕೆಜಿ ಎನ್ಮೆನ ರಡ್ಡ್ ಸಲ ಫ್ರೈ ಮಲ್ಪುವೆ. ಇಂಚ ಮೀಡಿಯಂ ಫ್ಲೇಮ್ಡ್ ಫ್ರೈ ಮಲ್ಪುಲೆ ತುಲೆ ಚೂರು ಕಲರ್ ಚೇಂಜ್ ಆಂಡ್ ಯಾವು ಒಂಜಿ ಪ್ಲೇಟ್ ದೆತ್ತಿಯೊಂಗ. ಅಂಚನೆ ನನೊರಲ ಒರಿದಿನವೆಲ್ಲ ಫ್ರೈ ಮಲ್ತದು ಅವೇ ಪ್ಲೇಟಿಗೆ ಪಾಡೊನ್ಗ. ಇತ್ತೆ ಅವೇ ಪ್ಯಾನಡ್ ನೆಲಕಡಲೆ ದೆತ್ತೊಂದೆತ ಅವೇನು ನಮ್ಮ ಚೂರು ಫ್ರೈ ಮಲ್ಪುಗ. ಉಂದುಲ ಅಂಚನೆ ಶೋಕು ಫ್ರೈ ಆವೊಡು ಮೀಡಿಯಂ ಫ್ಲೇಮ್ ದಿಲೆ. ಇಂಚನೆ ಶೋಕು ಫ್ರೈ ಆಯಿ ಬೊಕ್ಕ ಒಂಜಿ ಪ್ಲೇಟಿಗೆ ಪಾಡ್ದು ಅರಪ್ಪರೆ ಬುಡ್ಕ. ಒಂದು ರಡ್ಡುಲ ಪೂರ್ತಿಯಾದ ಚಪ್ಪೆ ಆವೊಡು. ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಮಿಕ್ಸಿ ಪಾಡ್ದು ಪೊಡಿ ಮಲ್ಪೊಡು. ಇತ್ತೆ ತುಲೆ ಒಂದು ಅರಪ್ಪರೆ ಬುಡ್ಕ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗೆ ಯಾನ್ ಏಲಕ್ಕಿ ಒಂಜಿ ಏಲೆನ್ಮ ಏಲಕ್ಕಿ ಐಕ್ ಎನ್ಮೆ ಒಂತೆ ಎನ್ಮೆ ದೆತ್ತಿ ಒನ್ಮೆ ಒಂದು ಈತ್ ಬೊಕ್ಕ ದಾಯಿಗಂದು ಪನ್ಪೆ. ಒಂದೇನು ಪೊಡಿ ಮಲ್ತು ಕೊಣಕ ಒಂಜಿ ರೌಂಡ್ ತಿರ್ಗಂಡೆ ಅವು ಮಿಕ್ಸಿನ ಜಾಸ್ತಿ ಪೊಡಿ ಪೊಡಿ ಮಲ್ಪುನ ಬೊಡ್ಚಿ ಒಂಥರ ಕೈಕ್ ತಿಕ್ಕೊಡು. ರಡ್ಡ್ ಪೀಸ್ ಆಂಡ ಯಾವು ಎನ್ಮೆ ಆತೆ. ಇತ್ತೆ ಅವೇ ಮಿಕ್ಸಿ ಜಾರಿಗೆ ನೆಲಕಡಲೆ ಉಂದುಲ ಆತೆ ಮಸ್ತ್ ಸಣ್ಣ ಪೊಡಿ ಮಲ್ಪುನ ಬೊಡ್ಚಿ ಮೀಡಿಯಂ ನಮಗೆ ತಿನ್ನಗ ತಿಕ್ಕೊಡವು ಅಂಚ ಅವೆಲ್ಲ ಐಕೆ ಪಾಡ್ಗ. ತುಲೆ ಒಂದು cut cut piece piece ತೋಜೊಂದುಂಡು ನೆಲಕಡಲೆ ಇಂಚ ಮಿಕ್ಸಿ ಪಾಂಡ ಪೊಡಿ ಮಲ್ತಂಡ ಆಂಡ್. ಇತ್ತೆ ಅವೇ ಮಿಕ್ಸಿ ಜಾರಿಗೆ ನಮ್ಮ ಬೆಲ್ಲ ಎಲ್ಲ ಪಾಡ್ದು ತುಲೆ ಇಂಚ ಮಿಕ್ಸಿಡ್ ಕಡೆಯೋಡು. ಅವಿಡ್ ಬೊಕ್ಕ ಒಂದು ನಮ್ಮ ಪೊಡಿ ಮಲ್ತಿ ಒಂದಿನಲ್ಲ ಅವೇ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂಜಿ ರೌಂಡ್ ತಿರ್ಗಂಡ ಆಂಡ್ ಶೋಕದ ಮಿಕ್ಸ್ ಆಪುಂಡು ಪಂದು. ತುಲೆ ಇತ್ತೆ ಮಿಕ್ಸಿ ಜಾರ್ಡ್ ದೆಪ್ಪೆ ಒಂಜಿ ರೌಂಡ್ ಮಿಕ್ಸಿ ಜಾರನ್ ತಿರ್ಗಯ ಇತ್ತೆ ಶೋಕು ಮಿಕ್ಸ್ ಆಂಡ್. ಇತ್ತೆ ನಮ್ಮ ನೆಕ್ ಒಂದು ಎನ್ಮೆ ಅವೆಡ್ ದುಂಬು ನೆಯ್ಯಿ ನೆಯ್ಯಿನ ಒಂಜಿ 3-4 ಸ್ಪೂನು ನೆಯ್ಯಿ ಐಕ್ ಪಾಡೊಡು ಈ ಪ್ಲೇಟಿಗೆ. ಏನಂತೆ ಮಲ್ಲ ಸ್ಪೂನುಡೆ ಪಾಡೊಂದುಲ್ಲೆ ಬೊಡನ ಚೂರು ಬೆಚ್ಚ ಮಲ್ತದ್ಲ ನೆಯ್ಯಿನ ಪಾಡೊನೊಲಿ. ಐಕ್ ಇತ್ತೆ ಒಂದು ಎನ್ಮೆ ಒರಿದಿನ ಉಂಡತ ಅವ್ಲ ಪಾಡೊಡು. ಬೊಕ್ಕ ಒಂದೆನ್ ಶೋಕಾದ್ ಮಿಕ್ಸ್ ಮಲ್ಪೊಡು. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಬೆಲ್ ಬಟನ್ನ್ ಪ್ರೆಸ್ ಮಲ್ಪುಲೆ. ಬೊಕ್ಕ ತುಲೆ ಒಂದು ಶೋಕು ಮಿಕ್ಸ್ ಆಯಿ ಬೊಕ್ಕ ಇಂಚ ಲಾಡ್ ಮಲ್ಪೊಡು. ತುಲೆ ಇಂಚ ಲಾಡ್ ಮಲ್ತಂಡ ಆಂಡ್ ತುಯರತ ಫ್ರೆಂಡ್ಸ್ ಏತ್ ಒಂಜಿ ಆರೋಗ್ಯಕರವಾಯಿನ ನೆಲಕಡ್ಲೆಲ ಎನ್ಮೆ ಲಾಡ್ ಮಲ್ತ. ಈ ಮಕರ ಸಂಕ್ರಾಂತಿಗೆ ಖಂಡಿತ ನಿಗುಲು ಇಂಚ ಟ್ರೈ ಮಲ್ಪಲೆ. ಬೊಕ ಎಂಚಾತನ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ನಿಕ್ಲೆ ಈ ಎನ್ನ ವಿಡಿಯೋ ಇಷ್ಟಾಂಡ ಲೈಕ್ ಕೊರ್ದು ಎಂಕ್ ಸಪೋರ್ಟ್ ಮಲ್ಪಲೆ. ನಿಕ್ಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ತುಯರತ ಫ್ರೆಂಡ್ ದಿಢೀರಾದ್ ಆರೋಗ್ಯಕರವಾಯಿನ ಲಾಡ್ ರೆಡಿ ಆಂಡ್. ಈ ಮಕರ ಸಂಕ್ರಾಂತಿಗ್ ಈ ನಮ್ಮ ಎನ್ಮೆದ ಲಾಡ್ ರೆಡಿ ಆಂಡ್. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೇಕ್ ಮಸ್ತ್ ಧನ್ಯವಾದ. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪರೆ ಮರಪೊಡ್ಚಿ.